ನಮಸ್ಕಾರ, welcome back to vlog Tulu YouTube channel. ಮಸ್ತ್ ದಿನ ಅಂದ ಬ್ಲಾಗ್ ಪೂರ ಮಲ್ಪಂದೆ. ಮಸ್ತ್ ಜನಕ್ಕೆ ಕೇಳಿರು, ಬ್ಲಾಗ್ ನನಗೆ ಬುದಿಯಾರ, ಟೈಮ್ ಇಜ್ಜೆ, ಅಂಚ ಮತ್ತೊಂದು ಇಜ್ಜೆ. ಸೊ ಇಲ್ಲಿ ಬ್ಲಾಗ್ ಅತ್ತು, ಒಂಜಿ ಗಾಡಿದ ಅಪ್ಡೇಟ್ ಮಲ್ತೆ. ಸೊ ಮಾತೆರೆಗ್ಲ ತುಡರ್ ಪರ್ಬದ ಮೋಕೆದ ಎಡ್ಡೆಪ್ಪುಲು. ಸೊ ದೀಪಾವಳಿ ದಪ್ಪಗ ಏರಾಂಡಲ ಗಾಡಿ ತೆಗ್ದು ತಿರ್ಪುನ ಅಗ್ಲಿ ಒಂಜಿ ಇಲ್ಲಿ ಅಪ್ಡೇಟ್ ಮಲ್ತೆ. ಸೊ ಮಾರುತಿ ಸುಜುಕಿ ದಕ್ಲು ಎಸ್ ಪ್ರೆಸ್ಸೋ ಪನ್ಪುನ ಒಂಜಿ ಗಾಡಿ ಲಾಂಚ್ ಮಲ್ತೆರ್. ಮಸ್ತ್ ಕಮ್ಮಿಡ್, 3.25 5 ಲಕ್ಷದ ಉಲಾಯ್ದ ಒಂಜಿ ರೇಂಜ್ ತಿಕ್ಕುನ ಗಾಡಿ. ಎಸ್ ಪ್ರೆಸ್ಸೋದ ನೆತ್ತ ಡೀಟೇಲ್ ತೋಡು ಪಂಡ, 33 ಕಿಲೋಮೀಟರ್ ಮೈಲೇಜ್ ಕೊಪ್ಪುಂಡು. ಅಂಚೆನೆ ಐನ್ ಜನ ಫುಲ್ ಅಂಚಿನ ಕೆಪಾಸಿಟಿ ಉಂಡು, ಆರಾಮ್ಸೆ ಪೋಲಿ. ಬೊಕ್ಕ ನೆಟ್ ಮೂಜಿ ವೇರಿಯಂಟ್ ಉಂಡು. ಒಂಜಿ ವಿಎಕ್ಸ್ I, L X I ಬೊಕ್ಕ ವಿಎಕ್ಸ್ I plus, ಒಂಜಿ ಮೂಜಿ ವೇರಿಯಂಟ್ ತಿಕ್ಕುಂಡು. ಅಂಚೆನೆ ಉಂದು ಮೆಟಾಲಿಕ್ ಗ್ರೇ, ಮೆಟಾಲಿಕ್ ಸಿಲ್ಕ್, ಅಂಚೆನೆ ರೆಡ್, ಅಂಚೆ ನಾಲ್ಕು ಕಲರ್ ಉಂದು ತಿಕ್ಕುಂಡು. ಅಂಚೆನೆ touch screen system, USB connectivity, ಬೊಕ್ಕ ಸೇಫ್ಟಿಗೋಸ್ಕರ ರಡ್ಡ್ ಏರ್ ಬ್ಯಾಗ್ಲ ಕೊಡ್ತೇವೆ. ಅಂಚೆನೆ ರೇರ್ ಬ್ಯಾಗ್ ಸೆನ್ಸರ್ಲ ಕೊಡ್ತೇವೆ. ಸೊ ಹೆಚ್ಚಿನ ಅಪ್ಡೇಟ್ಗಾದ್ ವಿಲಾಗ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. Thank you.